ಪಂಪೆಲ್ ಬ್ರಿಡ್ಜಿಗೆ ಶಂಕಲೆಗುಲಿಗನ ಶಾಪ ಅಂಚಂದು ಪನೊಂದುಲ್ಲೆರು ಜನಕುಲು ಪಂಪೆಲ್ ಬ್ರಿಡ್ಜ್ ದ ಕೈತಲ್ಲಿ ಶಂಕಲೆಗುಲಿಗನ ಕಟ್ಟೆ ಉಂಡು ಐತ ದೃಷ್ಟಿ ಈ ಬ್ರಿಡ್ಜ್ ದ ಮಿತ್ತು ಉಂಡು ಅಂಚಾದು ಇಂದೆತ್ತ ಬೇಲೆ ಕೋಡಿ ಎತ್ತರೆ ಕೇನುಜಿ ಪಂದು ಜನ ಪನೊಂದುಲ್ಲೆರು ಶಂಕಲೆಗುಲಿಗನ ದಿಟ್ಟಿಗೆ ಅಡ್ಡಾದ ಈ ಬ್ರಿಡ್ಜ್ ಕಟ್ಟದರ ಅಂಚಾಂದು ಜನ ಪನೊಂದುಲ್ಲೇರು ಈ ಬ್ರಿಡ್ಜ್ ಕಟ್ಟಿಬೊಕ್ಕ ಕೆಲವು ಅಪಶಕುನದಂಚಿನ ಬೇಲೆಲು ನಡತದ ಈ ಬ್ರಿಡ್ಜಿದ ಬೇಲೆ ಸುರು ಮಲ್ಪನಾಗ ಶಂಕಲೆಗುಲಿಗನ ಕಟ್ಟೆದಡೆ ಪೋದು ಕೈ ಮುಗಿನ ಬೇಲೆನು ನಳಿನ್ ಕುಮಾರ್ ಕಟೀಲಾವಡು ಬ್ರಿಡ್ಜಿದ ಕಾಂಟ್ರಾಕ್ಟರ್ ದೆತುಣ್ಣಕಲಾವಡು ಮಲ್ತುಜೇರು ಅಂಚಾದು ಉದಿಪನಗ ಮೂಜಿ ಸರ್ತಿ ದಿನದಿಂಡಲ ಇಂದೆತ್ತ ಬೇಲೆ ಮುಗಿಯರೆ ಕೇನುಜಿ ಪಂದು ಮುಲ್ಪದ ಜನ ಪನೊಂದುಲ್ಲೇರು ಪಂಪೆಲ್ ಬ್ರಿಡ್ಜ್ದ ಬೇಲೆ ಆಪನೇನು ಮೀನಿ ತುಯ್ಯರನಾಂಡ ಈ ಸರ್ತಿದ ಲೋಕಸಭೆ ಓಟ್ ಮುಗಿಂದೆಲ್ಲ ಈ ಬ್ರಿಡ್ಜ್ದ ಬೇಲೆ ಮುಗಿಲಕ್ಕೆ ತೋಜಿತು ಅಂಚಾದು ಹೊರ ಮುಗುಲು ಕಟ್ಟೆದಲ್ಪ ಬೋದು ಕೈ ಮುಗಿಯಾಡಿ ಬೇಲೆ ಬೀಗಡು ಆಪುಂಡ ಇಜ್ಜ ತೂಳೆ ಬಂದು ಜನ ಪನೊಂದುಲ್ಲೇರು ಪಂಪೆಲ್ ಬ್ರಿಡ್ಜ್ ಕಟ್ಟೊಂದಿಪ್ಪನಾಗನೆ ಮೂಲು ಮಸ್ತ್ ಅವಗಡಲು ಆತ ಕರಿನ 8 ವರ್ಷದಿಂಚ ಬೇಲೆ ಮುಗಿಪೇರೆ ಪ್ರಯತ್ನ ಬರ್ತಂಡೆಲ್ಲ ಬೇಲೆ ಮುಗಿಯರೆ ಕೇನುಜಿ ಅಂಚಾದು ಇದಕ್ಕೆ ಮೂಲ ಕಾರಣ ಗುಳಿಗೆ ಈ ಗುಳಿಗನ ಕೋಪಡ್ದ ಹತ್ರ ಬೇಲೆ ಕೋಡಿ ಎತ್ತರೆ ಕೇನುಜಿ ಪಂದು ಜನ ಪನೊಂದುಲ್ಲೇರು ಒಂದು ಏತು ಸತ್ಯ ಏತು ಸುಳ್ಳು ಪಂದು ತೆರಿಯಂದು ಆಂಡ ಪಂಪೆಲ್ದ ಬೇಲೆ ಆವೊಂದಿಪ್ಪುನೇನು ತೂನಗ ಒಂದು ಸತ್ಯ ಪಂದು ನಂಬೋಡಾಪುಡು ಉಂದಕ್ಕೆ ಈ ಕಾಂಟ್ರಾಕ್ಟರ್ನಕ್ಲು ಅತ್ತಂಡ ಉಂದಕ್ಕೆ ಸಂಬಂಧಪಟ್ಟಿನ ವ್ಯಕ್ತಿನಕ್ಲು ಈ ಸ್ಥಳ ಈ ಜಾಗೆಗೆ ಸಂಬಂಧಪಟ್ಟಿನ ದೈವಗೂ ಕೂದು ಅಲ್ಪ ಪರಕೆ ಪಾಡುನ ಅಂಡ ಎಡ್ಡೆ ಬಂದು ತುಳುವೆರ್ನ ನಂಬಿಕೆ.